ಹಾಯ್ ಮಾತೆರಿಗ್ಲ ಗುಡ್ ಮಾರ್ನಿಂಗ್. ಕಾಂಡೆ ಕಾಂಡೆ ರೆಡಿ ಆತೇನಿ ದೇವಸ್ಥಾನಕ್ಕೆ ಪೋರೆ. ವರ್ಷ ಸ್ಕೂಲ್ ಪೋಯೆ, ವರ್ಷಕ್ಕೆ ವಿಷಯನೇ ಗೊತ್ತು ಎಂಗ್ಲ ದೇವಸ್ಥಾನ ಪೋಂದುಲ್ಲ ಪಂದ್. ಎನ್ನಂದಿನಿ ಒಂಜಿ ಕಟೀಲಿಗೆ ಪಿದಡ್ನಿ. ಮೇರ್ ಪಂಡೇರು ಕಟೀಲು ಪೋದು ಬರ್ಕ ಅಂದ್ ಕೋಡೆ ಕತ್ತಲೆಗ್ ಇನಿ. ಅರೆಗಿನ ರಜೆ ಇತ್ತಂಡು. ಅಂಚ ನನ ವರ್ಷಕ್ಕೆ ವಿಷಯ ಗೊತ್ತಾಂಡ ಆಸೆ ಆಪುಂಡು ಜೋಕ್ಲೆಗ್. ಆಯ್ಗೆ ದುಂಬೆ ಕಟೀಲು ಪೋಪಿನ ಪಂಡ ಬಾರಿ ಇಷ್ಟ. ಅಂಚ ಆಯ್ಗೆ ವಿಷಯನ ಗೊತ್ತುಜಿ. ಹಾಗೆ ಇನಿ ಒಂಜಿ ಎಕ್ಸಾಮ್ಲ ಉಂಡು. ಮೊನ್ನೆ ಸ್ಯಾಟರ್ಡೇದ ಎಕ್ಸಾಮ್ ಇನಿ ಅಕ್ಲೆಗ್. ಅಂಚ ಆಯೆ ಪೋಯೆ ಪೋದಾಯ್ ಬೊಕ್ಕ ಇತ್ತೆ ರೆಡಿ ಆಯೆ. ಬೊಕ್ಕ ಮಗಲೆಗ್ಲ ನಾನು ನೆಕ್ಸ್ಟ್ ವೀಕ್ ಕಾಲೇಜ್ ಸ್ಟಾರ್ಟ್ ಆಪುಂಡು. ಐಕ್ ಐರ್ದುಂಬು ಪೋದು ಬರ್ಕ ಪಂದ್. ಬಲೆ ಪೋಯ್ ಕಟೀಲು ಸುಮಾರು ದಿನ ಆಂಡ್ ಕಟೀಲು ಪೋವಂದೆಲ. ಅಂಚ ಎನ್ನಂದ್ ಪಿದಡ್ನಿ ಸಾರಿ ಪಾಡ್ನೆಟ್ ಇತ್ತೆ. ಬೊಕ್ಕ ಲೇಟ್ ಲೇಟ್ ಆಂಡ್. ಕಾಣದವರತ್ತು ಬೇಲೆ ಆನಗನೆ ಬಚ್ಚಿನ. ಬೊಕ್ಕ ಬರ್ಸಲ ಇಪ್ಪುಂಡು. ಬರ್ಸ ಇಪ್ಪುನ ಸಾರಿ ಮೇಂಟೈನ್ ಮನ್ಪರೆ ಎಂಕ್ ಬಾರಿ ಬಂಗ ಆಪುಂಡು. ಚೂರು ಉದ್ದ ಇತ್ತಿನಕ್ಲೆಗ್ ಸಾರಿ ಮೇಂಟೈನ್ ಮನ್ಪರೆ ಈಸಿ. ಎಂಕ್ಲಕ ಚೂರು ಕುದ್ದಿಪ್ಪರತೆ ಅಕ್ಲೆಗ್ ಸಾರಿ ಮೇಂಟೈನ್ ಮನ್ಪುನ ಒಂಜಿ ಮಲ್ಲ ಬೇಲೆ ಆಪುಂಡು. ಅಂಚ ಮಲ್ಲೆಜ್ ಪಂದ್ ಒಂಜಿ ಸಿಂಪಲ್ ಕ್ರೀಮ್ ಕಲರ್ದ ಡ್ರೆಸ್ ಪಾಡಿಯೆ. ಎನ್ನಂದೆ ಕಟೀಲು ಪಿದಡ್ನೆ. ಇಜ್ಜಿ ಆಂಟಿ, ಇತ್ತೇನೆ ಪೋದು ಪೋಪಾತೆ. ಕುಡರ ಬೊಕ್ಕ ಪೋಪುಜಿ. ಎನ್ನಂದೆ ಒಂಜಿ ಕಟೀಲು ಪಿದಡ್ನೆತ. ನಾನು ಬೊಕ್ಕ ಕಾಲೇಜ್ ಸ್ಟಾರ್ಟ್ ಆಂಡ ಪೋರೆ ಆಪುಜ. ವರ್ಷ ಗೊತ್ತೇ ಇಜ್ಜಿ ಬಯ್ಯಡಿಪ್ಪು ಬರ್ತದೆ ಪತೊಂಡನ. ಫುಲ್ ದೇದಿರತ್ತೆ ಈ ಸೈಡ್ ಫುಲ್. ಈ ಸೈಡ್ ಮನಸ್ಸದ ಹಾಲ್ ಪೂರ ದೇದಿರು. ಬೇಲೆ ಒಂದು ನೂಲ ಇರ್ದು ನೆಟ್ಟದ ಬಿಲ್ಡಿಂಗ್ಸ್ ಪೂರ ದೇದಿರು. ನೆಟ್ಟ ಶಾಪ್ ಇತ್ತಿನ ಪೂರ. ದೇವಸ್ಥಾನ ಖಾಲಿ ಖಾಲಿ ಇತ್ತಿಲ್ಲ. ಕಟ್ಟಿದ ರಶ್ ಇಜ್ಜಿ ಆ ಸೈಡ್ ತೂಪಾಲಿಗೆ. ಬೇಲೆ ಆಗ್ತದನ ಆ ಸೈಡ್. ಮನಸ್ಸದ ಹಾಲ್ ಇತ್ತಿನ ಪೂರ ದೇದಿರತ್ತ. ಫುಲ್ ದೇದಿರು, ಒಂಥರ ಖಾಲಿ ಖಾಲಿ. ಮಲ್ಲ ಬರ್ಸ ಬರ್ಪು. ಸ್ವಲ್ಪ ದೂರ ಪೋಯಿ. ಪನಿ ಪನಿ ಬರ್ಸತ. ಪನಿ ಪನಿ ಬರ್ಸ. ಎಂಕ್ ಈ ಗ್ಲಾಸ್ ದ ಮಿತ್ತ್ ಬೂರುಂಡ. ಇತ್ತೆ ಮಲ್ಲ ಬರ್ಸ ಬರ್ಪು. ಗ್ಲಾಸ್ ದ ಮಿತ್ತ್ ಬೂರುಂಡ ನೀರು ಗಡಿ ಗಡಿ ಒಚ್ಚ. ವೈಪರ್. ನೆಕ್ಕೊಂಜಿ ವೈಪರ್ ಲೆಪ್ಪುಡತ ಒಚ್ಚರೆ. ಚಪ್ಪಲ್ ನೆತ್ತಲ ದಿನೇಟಾನ್ ಚಂಡಿ ಅದು. ಬರ್ಸ ಚಂಡಿ ಎಲ್ಲ ಪಾಡಿದೆ ಜಾನು. ಬಸ್ ಎಲ್ಲ ಬರ್ತುಂಡು ಜೋರು. ರತ್ನ ದೇವಸ್ಥಾನ. ಗಣಪತಿ ದೇವಸ್ಥಾನ, ಎನ್ನ ಊರ್ದ ದೇವಸ್ಥಾನ. ಯಾನ್ ಡೈಲಿ ಬರೋದಿತ್ತ ಕಾಂಡ ಐನರಿಕ್ ಪುಲ್ಯಕೋಲ ಡೈಲಿ ಮೀದ್ ಬರೋದಿತ್ತ. ಅವಲ ಚಳಿತ ಟೈಮ್. ಎನ್ನ ನೇಬರ್ ಪಿರೋದಿಲ್ಲ ದರುಲ್ಲೆರತ ಅದಕ್ಕೆ ಒಲ್ಲ ಪಂದಿತ್ತೀರ ಜಾತ ಕಡಿಪುಣದ ಅಂತಾರೆ. ಕಾಂಡ ಡೈಲಿ ಬರ್ರೆ ಇತ್ತಂಡು. ಅದ್ನೊಟ್ಟಿಗೆ ಅಲ್ಲ ಕಾಂಡ ಚೌಲಿ ನೀರು ಮೀದ್. ಶೋಕತೆ ದೇವಸ್ಥಾನ. ಒಂದು ಅಂಚನೆ ಉಂಡು. ಒಂಜಿ ಚೂರ ಚೇಂಜಸ್ ಆತಿದೆ. ಆನೆ ಅಂಚ ಉಂಡು ಇತ್ತಲ್ಲ ಅಂಚನೆ. ಪ್ರಸಾದ ದರ್ಶಾವತಿ ಭಾರತಿ ರೇಟ್ ಪಂಚಕಜ್ಜಾಯ ಉಂದು ಮುಲ್ತ ಒಂಜಿ ಫೇಮಸ್ ಪ್ರಸಾದ. ಬೊಕ್ಕ ಅಪ್ಪದ ಪೂಜೆ ಆಪುಂಡು ಮಂಗಳವಾರ ಪೂರ. ಎಂಕುಲು ಕೇಂಡಲ್ಲ ಶುಕ್ರವಾರ ಆಪುಂಡಿಗೆ. ವರ್ಷ ಜೋರು ಬರ್ತದೆ. ರೋಡ್ ಸೈಡ್ ಮೂಡುಬಿದ್ರೆ. ಮಾರ್ಕೆಟ್ ಗುರುವಾರದ್ದು. ಬೊಕ್ಕ ಅಲ್ಪ ಮಾರ್ಕೆಟ್ ಅಮರ ತೋಜುನತ ಐತಲ್ಲ ಅವು ಮಾರ್ಕೆಟ್. ಆ ಮರತ ಸುತ್ತ ಕುಲ್ಲೊಂದು ಇತ್ತೇರು ಸಂತೆ. ಗುರುವಾರ ಗುರುವಾರ ಅದೇ. ಇಡೇ ಮುಟ್ಟಲ್ಲ ಕುಲ್ಲುರು. ಎಂಕುಲು ಎಲ್ಲಿ ಅಪ್ಪನ ಸಂತೆ. ಎಂಕುಲ್ಲ ಚಂಡಿ. ರಡ್ಡ್ ದೇವಸ್ಥಾನ ಅಂಡ್ ಚಂಡಿಯ. ನನಗೆ ಸೀದಾ ಕಟೀಲು. ಬಡ ಜೋರ್ ಬಡ. ಒಂದು ಮಸ್ತ್ ಪೊರ್ಲಾತದೆ ದೋರದ ಬೇಲೆ ಅದೇ. ಕಟೀಲಿಗೆ ರೀಚ್ ಆಯ ಗಂಟೆ ಪತ್ತೊಂಜಿ ಆಯ್ನಿ. ಬೇಗ ಪಿದಡ್ನೆ ಹತ್ರ ಬೇಗ ಬತ್ತ. ಪೂಜೆ ಕೆಂಡತ ಅಲ್ಲ ಸ್ಪೆಷಲ್ ಪೂಜೆ ಮಿನಿ ಉಂಡ. ಜನ ಪಿದಾಯ್ದು ಕಮ್ಮಿ ತೋಜೆ. ನಾನು ಉಲೈಡ್ ಗೊತ್ತುಜ್ಜಿ. ಕಲ್ಲು ಒತ್ತುನೆ. ಇಡೆ ಮುಟ್ಟ ಬೈತುಂಡತ್ತ ಇತ್ತವು ಇಡೆ ಬೈತುಂಡತ್ತ ನೀರು ನೀರು ಪೊಯ್ಸರ್ತಿ ಎಂಕುಲು ಈ ಟೈಮ್ ಬತ್ತಿತ್ತ ಮಸ್ತ್ ಜಾಸ್ತಿ ಇತ್ತನು. ಪೊಯ್ಸರ್ತಿ ಬರ್ಸ ಜಾಸ್ತಿ ಇತ್ತನತೆ, ನೀರು ಜಾಸ್ತಿ ಇತ್ತನ. ಈ ಸರ್ತಿ ಆಸ ಪೊಯ್ಸರ್ತಿರ್ದು ಅಂತ ಕಮ್ಮಿ ಉಂಡು ನೀರು. ಅವೇ ಪಾತೆರೊಂದು ಇತ್ತೆ ಎಂಕುಲು. ನಮ್ಮ ಕಟೀಲೊಂಜಿ ಏತ್ ಪೊರ್ಲುದ ದೇವಸ್ಥಾನ ಅತೆ, ಸುದೆತ್ತ ನಡುಟು ಏತ್ ಒಂಜಿ ಪೊರ್ಲು, ಸುತ್ತಲ ನೀರು, ನಡುಟು ದೇವಸ್ಥಾನ, ಕಣ್ಣು ಯಾವುಜಿ ರಡ್ಡ್ ತೂಯರೆ. ಎಂಕುಲು ಮುಲ್ಪ ಮಸ್ತ್ ಪಾತೆರ್ದಿತ್ತ, ಆಂಡ ಆ ಕ್ಲಿಪ್ಪಿಂಗ್ಸ್ ಪಾಡ್ಯೆರ ಆಪುಜಿ. ಸ್ಪೀಕರ್ಡ್ ಮಂತ್ರ ಪಾಡ್ದೆರ್. ಎಂಕುಲು ಅಲ್ಪಿನ್ಯವು ಅಕುಲು ಪನೊಂದಿಪ್ಪುನು ತೋಜೊಡು, ದಾದನ ಪೂಜೆ ಆವೊಂದುಂಡು. ಇತ್ತೆ ಎಂಕ್ ಆಪುಂಡು ಎಡಿಟಿಂಗ್ ಮನ್ಪುನಗ ಅಕುಲು ಸ್ಪೀಕರ್ಡ್ ಅವು ಪಾಡ್ದ್ ಬುಡ್ತೆರ್. ಅಂಚಾದ್ ಕಾಪಿ ರೈಟ್ ಬರ್ಪಿನ ಚಾನ್ಸಸ್ ಉಂಡು. ಅಂಚ ಪೊಕ್ಕಡೆ ರಿಸ್ಕ್ ದೆತ್ತೊನ್ನ ಬೊರ್ಚಿ ಪಂದ್ ಯಾನ್ ಅವು ಪಾಡೊಂದಿಜ್ಜಿ. ವಾಯ್ಸ್ನ್ ಪೂರ ಮ್ಯೂಟ್ ಮಂತೆನೆಟ್. ಒಂದಿತ್ತೆ ವನಸದ ಹಾಲ್ ಉಂಡು, ಅಲ್ಪ ಮಾತ ಪೋಂದಿತ್ತೆರ್. ಅಂಚ ಎಂಕುಲ್ಲ ಬತ್ತ ಪತ್ತೊಂಜಿ ಕಾಲದ ನಾತಿನ ಎಂಕುಲು ವನಸ್ ಇಪ್ಪುಂದು ಎಂದಿಜ್ಜಾಂಡ್ ತೂನಗ ವನಸ್ ಇತ್ತುಂಡು. ಖುಷಿ ಆಂಡ್ ವನಸ್ ತೂದು, ಬಡಲಾದಿತ್ತುಂಡು ಜೋರುಡೆ. ಕಟೀಲ್ದಮ್ಮನ ಪ್ರಸಾದ ತೂದು ಮಸ್ತ್ ಖುಷಿ ಆಂಡ್. ಅಂಚ ಎಂಕುಲೆಗ್ಲ ವನಸ್ ತಿಕ್ಕುಂಡು. ವನಸ್ ಪಾಯಸ ಪೂರ ಇತ್ತುಂಡು, ಪೂರ ವನಸ್ ಪಾಯಸ ಮಾತ ತಿಂದು ಎಂಕುಲು ಮುಲ್ತು ಪಿದಾಡ್ನಿ. ನನ ಪತ್ತೊಂಜೆರಾನಗ ವನಸಾದ್ ಪಿದಾಯಿ ಬತ್ತೆ ಎಂಕುಲು. ಈತ್ ಬೇಗನೆ ವನಸ್ ಶುರು ಆದಿತ್ತುಂಡು. ಅಂಚನೆ ಇನಿ ಲಕ್ಷ್ಮಿನ ಬಾತಿಂಗ್ ಟೈಮ್, ಲಕ್ಷ್ಮಿ ಮೀಯೊಂದುಲ್ಲಲ್. ಎಂಕುಲು ದೂರಡ್ದೆ ತೂಯಿನಿ, ತೂನಗ ನೀರು ಮಿತ್ತುಗ್ ದಕ್ಕುನ ತೋಜುಂಡು. ಅಲ್ಪ ಅಲ್ಪ ಪನೊಂದಿತ್ತೆರ್ ಮೀಯೊಂದುಲ್ಲಲ್ ಲಕ್ಷ್ಮಿ ಪಂದ್. ಮರಿಯಲಡ್ ಕಟೀಲ್ದ ಒಂಜಿ ಪೊರ್ಲೇ ಚೇಂಜ್ ಆಪುಂಡು. ದೇವಸ್ಥಾನದ ಸುತ್ತ ಈ ನೀರ್ದ ಸೌಂಡ್ ಉಂಡತೆ, ಆ ಜುಳು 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 ಸೌಂಡ್ ಬೇತೆ ದಾಲ ಬೊರ್ಚಿ, ಆ ಒಂಜಿ ಸೌಂಡೇ ಯಾವು ನಮಕ್ ಒಂಜಿ ಪಾಸಿಟಿವ್ ಎನರ್ಜಿ ಕನಪುಂಡು ಮನಸ್ಸುಗ್. ದಾದನ ಒಂಥರ ಮಸ್ತ್ ಖುಷಿ ಆಪುಂಡು ದೇವಸ್ಥಾನ ಬತ್ತಂಡ. ಐಕೆ ವರ್ಷಗ್ ಇಷ್ಟ ಮರಿಯಲಡ್ ಬರಿಯರೆ. ಮುರಾನಿ ಸುರು ಮಂತುದೆ ಕಟೀಲು ಪೋಡು ನೀರು ತೂಯರೆ, ಒಂಥರ ಸೌಂಡು ಅವು ನೀರು ಪೂರ ಇಷ್ಟ ಆಪುಂಡು. ಇತ್ತೆ ನೀ ವೀಡಿಯೋ ತೂದು ಕೋಪಲ ಬರು ಬುಡ್ದು ಪೋತಾರಂದು. ಇತ್ತೆ ನೆಕ್ಸ್ಟ್ ಬರೋಡು ಇತ್ತೆ ನಾನು ಎಂತ ಸೋನ ಸ್ಟಾರ್ಟ್ ಆಪುನದೆ, ಸೋನಡೋರ ನಮ್ಮ ಕಟೀಲಿಗೆ ಬರ್ಪಾನೆ ತುಕ ನೆಕ್ಸ್ಟ್ ವರ ವರ್ಷಗ್ ರಜೆ ಇಪ್ಪುನಗ ಬರೋಡು. ನೆಟೆ ಬೊಲ್ದುದ ಪೆತ್ತ ಉಂಡು, ಅವು ಕಂಜಿ ಪಾಡ್ದುಂಡು. ಕಂಜಿಲ ಸೇಮ್ ಆಯ್ತು ಅಮ್ಮ ಲಕ್ಕನೆ, ಸೇಮ್ ಡಿಟ್ಟೋ ಕಲರ್. ಆ ಸೈಡ್ ಡ್ದ್ ಜೈದುಂಡು ಬಾಲೆ. ನನ ಸೀದ ಇಲ್ಲಡೆ ಪೋಪುನು ಮೂಜಿ ದೇವಸ್ಥಾನ ಆಂಡಿನಿ. ಇಲ್ಲಡೆ ಪೋದು ಎಂಕ್ಲೆ ಚೂರು ಬಿಸ್ಲೋಡು ಪೋರುಂಡು, ಎಂಕ್ಲ ಮನೆಕ್ಲ ಒಂಚೂರು ಬೇತೆ ಬ್ಯಾಂಕ್ದ ಬೇಲೆ ಉಂಡು ಎಂಕ್ಲೆಗ್, ಅಂಚ ಅಂಚಿ ಪೋರೆಂಡು. ಯಾನ್ ಬರ್ನಕಲ ಪೋನಕಲ ಪಿದಾಯಿ ತೂವೊಂದಿತ್ತೆ, ತೊಜಂಕ್ ತಿಕ್ಕುಣ ತೊಜಂಕ್ ತಿಕ್ಕುಣ ಪಂದ್. ಎಡ್ಡೆ ಪ್ಲೇಸ್ಡ್, ಗಲೀಜು ಪ್ಲೇಸ್ಡ್ ಅತ್ತ್, ಚೂರು ಎಡ್ಡೆ ಕ್ಲೀನ್ ಇತ್ತಿನಲ್ಪ. ಒಲ್ಪಲ ಎಂಕ್ ತೊಜಂಕ್ ತೂಯರ್ನೆ ತಿಕ್ಕಿಜಿ. ದುಂಬು ಎಂಕುಲು ಎಲ್ಯ ಉಪ್ಪುನಗ ಎಂಕ್ಲು ಇಲ್ಲದ ಅಲ್ಪ ಪೂರ ಏತ್ ತೊಜಂಕ್ ಇತ್ತುಂಡು ಪಂಡ ಎಂಕುಲು ವಾರೊಗು ರಡ್ಡ್ ಸರ್ತಿ ಮಂತ್ ದಿನಲ ಎಂಕ್ ನೆನಪುಂಡು. ಬೊಕ್ಕ ರಿಲೇಟಿವ್ಸ್ ನಕ್ಲೆ ಕೊಯ್ದು ಕೊರ್ಪಿನ. ಸಂಡೆ ಅಂತೂ ಅವ್ವೇ ಬೇಲೆ ಎಂಕ್ಲೆಗ್, ರಿಲೇಟಿವ್ಸ್ ನಕ್ಲೆ ಕೊಯ್ಪಿನ. ಕೊಯ್ದು ತೊಟ್ಟೆಡ್ ಜಿಂಜ ಅಕ್ಲೆಗ್ ಏರೆ ಮಾತ ಇಪ್ಪುಜಿ ಅಕ್ಲೆ ಮಾತ ಕೊರಿಯರೆ ಉಂಡು. ಇತ್ತೆ ತೂಂಡ ನಾಡುಂಡ ತಿಕ್ಕುಜಿ ಒಲ್ಪಲ. ಅಂಚನೆ ಅಡ್ಡೂರ್ದಲ್ಪ ಜೋಕ್ಲೆ ಪಪ್ಸ್ ಬೋಡು ಪಂಡಲ ಅಂಗೆ ಮಗಲ್. ಅಂಚ ವರ್ಷ ಸ್ಕೂಲ್ ಬನ್ನಗ ತಿನ್ಯರೆ ಪಪ್ಸ್ ಬೆಚ್ಚ ಬೆಚ್ಚ ದೆತ್ತೊಂಡ. ಅಂಚನೆ ಅಲ್ಪ ಬರಿಟ್ ಪೋಡಿ ಇತ್ತುಂಡು, ಅಂಚ ಒಂಜಿ ಕಟ್ಟು ಪೋಡಿ ದೆತ್ತೊಂಡೆರ್. ಇಲ್ಲಡೆ ಬತ್ತದ ಫಸ್ಟ್ ಪಂಚಕಜ್ಜಾಯ ತಿನ್ಕ. ಒಂಜಿ ಕಟ್ಟು ಓಪನ್ ಅನ್ಪುಜಮ್ಮ, ಬೊಕ್ಕ ಮನ್ಪುಲಿ ವರ್ಷ ಬತ್ತೆಕ್ಕ ಒದೆತ್ತೊನ್ನೇರೆ. ಅಲ್ಲ ದೆಪ್ಪುಲೆ ಪೆಜಿನ್ ಬರ್ಬೇಕು. ಇಲ್ಲಡೆ ಬತ್ತದ ದೇವತೊಂಜಿ ಅವೇ ಪಂಚಕಜ್ಜಾಯ ಪ್ರಸಾದ ತಿಂದ. ಇದಕ್ಕಿತ್ತೆ ಮಿಕ್ಸಿ ಎಂಕ್ಲ ಹಾಳಾತುಂಡು. ಅಂಚ ಎಂತು ಬಿಸಿಲೋಡು ಪೋರೆಂಡು, ಅಲ್ಪ ಮಿಕ್ಸಿ ರಿಪೇರಿದ ಶಾಪ್ ಉಂಡು. ಅಂಚ ಮಿಕ್ಸಿಲ್ನ ಪತೊಂದು ಪೋಂದುಲ್ಲ. ಇತ್ತೆ ಗಂಟೆ ಕಾಲ್ ಕಮ್ಮಿ ಒಂಜಿ ಆಂಡ್ ಪಂಡ 12:45 ಆವೊಂದು ಬತ್ತುಂಡು. ಇನಿ ಕಾಣೆರ್ದಿಂಚಲ ಬಿಸಿ ಬಿಸಿ ಬಿಸಿ. ನನ ಇತ್ತೆ ಅಂಚಿರ್ದ್ ಬನ್ನಗ ಗಂಟೆ ಮೂಜಿ ಆಪುಂಡು, ಮೂಜಿಲಾವು ಮೂಜರೆಲಾವು. ಬಿಸಿಲೋಡು ಬತ್ತೀನಿ. ಮಿಕ್ಸಿ ರಿಪೇರ್ದಾರ್ ಇಜ್ಜೆರಿಗೆ ಏಪಲದಾರ್, ಅಂಚ ಪಿರಾನೆ ಪತಾತ್ತ. ನಾನು ಅಡ್ಡೂರುಡು ಮಿನಿ ತೋಷ್ಪೋಡು ಪಂಡ ಆರು 3 ಗಂಟೆ ಆಪುನಿಗೆ ಮುಲ್ತಾರ್ ಬನ್ನಗ. ಮುಲ್ ಕೊರ್ದು ಪೋಯಡ ಎಂಕ್ಲೆಗ್ ಒಂಚೂರು ಬೇತೆ ಬೇಲೆ ಉಂಡು. ಅವು ಆನಗ ರೆಡಿ ಆದಿತ್ತನ ಪತ್ತೊಂದು ಪೋಲಿ ಬೊಕ ಮೂಲು ಕೊರ್ದು ಪೋಯಡ ಕೂಡ ಎಲ್ಲ ಇಜ್ಜಿನ ಎಲ್ಲಂಚಿ ಬರೋಡು ಇಡೀ ಐಕೋಸ್ಕರ ಬಿಸಿರೋಡುಗು ನಮ್ಮ ಬಿಸಿರೋಡುಗು ಬರ್ಪು ಜತೆ ಕಮ್ಮಿ ದಾಲ ಬೇಲೆತ್ತನ ಮಾತ್ರ ಬರ್ಪುನು ಅಂಚ ಬುಡ್ಚಲ್ ಪಾಡುರು ತುಪ್ಪಾಗ ಪಂದ್ ಪಿರ ಪತ್ತೊಂದು ಪೋಂದುಲ್ಲ. ಈತ ಬರ್ಸ ಬರ್ಪುನು ಮಾತ್ರ ಉಂಡು ಬೇಗಾರು ಫುಲ್ ಬೇಗಾರುಂಡು ಸುಸ್ತಾಪುಂಡು ಬೇಕಾರ ಬೇಗಾರ್ದೆ ನೆರೆಗೊಂಜಿ ತಾರೆ ಪೂಡ ಉಂಡ್ಗೆ ಚಾ ಪರ್ಪೆ ಪಂಡೆ ಮುಲ್ಪ ಒಂಜಿ ಕ್ಯಾಂಟೀನ್ ಉಂಡು ಐಟ್ ಚಾ ಪರ್ದು ಬರ್ಪೆರ್ಗೆ ಆನಂಚ ಪೂರ ಚಾ ಪರ್ಪುಜಿ ಎಂಕ್ ಪಿದಾಯ್ದ ಫುಡ್ ಇತ್ತೆ ಆತ್ ಇಷ್ಟಲ ಆಪುಜಿ ಫುಡ್ ದಾಲ ಇಜ್ಜಾರ್ ಖಾಲಿ ಚಾ ಪರಿಯರೆ ಪೋಯಿನಿ ಒನಸ್ ಕಟ್ಟಿಲ್ಲ ಅಣ್ಣದೆ ಒಂಚೂರು ಬೇತೆ ಬೇಲೆ ಉಂಡು ಆ ಬೇಲೆ ಮುಗಿತದೆ ಬೊಕ ಸೀದ ಪೋಪಿನ ಅತ್ ಪೊರ್ತನಗ ಆಪುಂಡು ಅಂಚಿಂಚಿ ಬಂದು ಮೂಜಿ ಮೂಜರೆ ಆಪುಂಡು ಗಂಟೆ 4 ಗಂಟೆ ನಂಗೆ ಟ್ಯೂಷನ್ ಜೋಕುಲು ಬರ್ಪೆರ್ ಇನ್ನಿತ್ತ ದಿನ ಆಂಡ್ ಅಂಚಿ ಇಂಚಿ ಬಂದು ವರ್ಷಗಿನ ಖುಷಿ ಅವು ಎಕ್ಸಾಮ್ ಒಂಜಿ ಮುಗಿನ ಬಂದು ಮುಲ್ಪ ಒಂಜಿ ಹೋಟೆಲ್ ಉಂಡು ಕ್ಯಾಂಟೀನಲ್ಲಿ ಉಂದು ಮುಲ್ಪ ತಿಂಡಿ ಪೂರ ಬಯ್ಯದ ಟೈಮ್ ಉಂಡು ಫ್ರೆಶ್ ತಿಕ್ಕೊಂಡು ಮಸ್ತ್ ಜನಲ ಬರ್ಪೆರ್ ಮುಲ್ಪ ಚಾಪರ್ ಒಂದುಲ್ಲೆರ್ ಪಿರೋಡು ವಿಧಾನಸೌಧ ಉಂಡು ಹೊಸತ್ ಮಿನಿ ವಿಧಾನಸೌಧ ಆಂಡ್ ಪಿರಾವಡ್ ವಿಧಾನಸೌಧ ಬಸ್ ಸ್ಟ್ಯಾಂಡ್ ಅಲ್ಪನೆ ಮಿಕ್ಸಿದಾರ್ ಇತ್ತೇನೆ ಮಿಕ್ಸಿ ರಿಪೇರಿದಾರ್ 3 ಗಂಟೆ ಆನಗ ಇಲ್ಲಡೆ ಬತ್ತ ಇಲ್ಲಡೆ ಬತ್ತಿಲಕನೆ ಫಸ್ಟ್ ಅಂಚ ಆದಿಯ ಎಂಕ್ ತಾರೆ ಸೆಡಿಪುನ್ ಪಂಡ ಒಂತೆ ಅತ್ ಫ್ರೆಂಡ್ಸ್ ತಾರೆ ಬೇನೆ ಪಂಡ ಒಂಜಿ ಸೈಡ್ ಬೇನೆ ಅಂಚನೆ ಎನ್ನ ಮಗಲ್ ಒಂಜಿ ಆನ್ಲೈನ್ ಕುರ್ತಿ ಬುಕ್ ಮಂತಿತ್ತಲ್ ಶಾರ್ಟ್ ಕುರ್ತಿ ಅವು ಬತ್ತಿತ್ತುಂಡು ಐಕ್ ಎಂಕ್ ತೋಜ್ಪಾವರೆ ಕಂತ್ ಕೊರಿಯಲ್ ಶೋಕ್ ಬೈದುಂಡು ಕ್ವಾಲಿಟಿ ಪೂರ 200 ಗ್ ಅದನ್ನ ಎಡ್ಡೆ ಬೈದುಂಡು ಶಾರ್ಟ್ ಕುರ್ತಿ ಮಾತ್ರ ಲಾಂಗ್ ಅತ್ತ್ ಕಾಟನ್ ಡ್ ಬಾರಿ ಲಾಯ್ಕ್ ಬೈದುಂಡು ಕ್ವಾಲಿಟಿ ಅಲೆಗ್ಲ ಇಷ್ಟ ಆಂಡ್ ಎಂಕ್ಲ ಇಷ್ಟ ಆಂಡ್ ಕಲರ್ ಲ ಡಾರ್ಕ್ ಬೈದುಂಡು ಐಕ್ ಎಂಪನ ಸೇಮ್ ಇಂಚಿನ ಎಡ್ಡೆ ಲಾಂಗ್ ಕುರ್ತಿ ಸೆಟ್ ಉಂಡು ಸೇಮ್ ಉಂದುವೇ ಕಲರ್ ಇಂಚನೆ ಪ್ಯಾಟರ್ನ್ ಪೂರ ಬರ್ಪುಂಡು ಅವು ಮಾತ್ರ ಲಾಂಗ್ ಸೆಟ್ ಐತ ಪ್ಯಾಂಟ್ ಲ ಶಾಲ್ ಪೂರ ಬೈದುಂಡು ಉಂದು ಸಿಂಗಲ್ ಕುರ್ತಿ. ಒಯ್ರ್ದಲ ಎಂಕ್ ಒಂಜಿ ಸೈಡ್ ಹೆಡ್ಡೇಕ್ ತಡೆಯರೆ ಆಪುಜಿ ತೂಲೆ ಎನ್ನ ಕಣ್ಣು ತೂನಗ ಗೊತ್ತಾವು ನಿಕ್ಲೆ ಒಂಜಿ ಸೈಡ್ ಸ್ವೆಲ್ಲಿಂಗ್ ಬೈದಿಲಕ ಆತುಂಡು ಒಂಜಿ ಸೈಡ್ ಪೇಯ್ನ್ ಎಂಕ್ ಅವು ಎಲರ್ಜಿ ಶೀತ ಉಂಡತೆ ಆಂಡಲ ಎಂಕ್ ಅವು ಇಜ್ಜ ಶೀತ ನಮಕ್ ಗಟ್ಟಿ ಆಂಡ ಮಾತ್ರ ನಿಜವಾದ್ ಸೈಡ್ ತರೆ ಕುತ್ತುನು ಎಂಕ್ ಟ್ಯಾಪ್ ಡ್ ನೀರು ಬುಡ್ಲೆಕನೆ ಮುಂಕುಡು ಉಂದು ಆಪುಂಡು ಆಂಡಲ ಈ ನಮ್ನೆ ತರೆ ಸೆಡಿಪುನು ಕೂಡ ಫುಲ್ಲ್ ತರೆ ಬೇನೆ ಎಂಚಿನಾಂಡಲ ಪೇಯ್ನ್ ಕಿಲ್ಲರ್ ಪರ್ದ್ ಜೆಪ್ಪುಗಂದ ಆವೊಂದುಂಡು ಆಂಡ ದಾದ ಅನ್ಪುನಿ ಇತ್ತೆ ಟ್ಯೂಷನ್ ಗ್ ಜೋಕುಲು ಬರ್ಪೆರ್. ಇನಿತ್ತ ಈ ಬ್ಲಾಗ್ ಇಟೆಗೆ ಎಂಡ್ ಮನ್ಪುವೆ ನಾನು ಎಲ್ಲದ ಬ್ಲಾಗ್ ತಿಕ್ಕುಗ.